ಹಾಯ್ ಮಾತಿರಕ್ಲ ವೆಲ್ಕಮ್ ದ ಚಾನಲ್ ಎಂಚಲ್ಲಾರ್ ಮಾತೆರ್ಲ ಏನು ಅಮ್ಮನೆಲ್ಲ ಬೈದೆ ಇನ್ನು ಗಡಿಯಾರ ಏನೇ ಗೊತ್ತುಂಡೆ ಗಡಿಯಾರ ಅಂಚ ಅದು ಇಲ್ಲ ಇಡೆ ಇಲ್ಲ ಬೈದೇನು ಅಂಚ ಪಿದ್ದಣ್ಣ ಪೂರ ವೀಡಿಯೋ ದಾಲ ಪೂರ ದೆಪ್ಪರಾಯ್ಜಿ ಅಂಚ ಅದು ಇತ್ತೆ ಮಲ್ತೊಂದುಲ್ಲೇನು ಇತ್ತೆ ಬತ್ತದು ತಲೆ ಫುಲ್ ಎಣ್ಣೆ ಪೂರ ಪಾಡ್ದು ಚಾದಿತ್ತೆ ಗಂಟೆ ತಂತುಲೆ 4 ಗಂಟೆ ಅಂದು ಚಾದಿತ್ತೆ ಚಾ ಕೊದ್ಯೊಂದುಂಡು ಚಾ ಇತ್ತೆ ಚಾ ಪರ್ದು ಬಾಕಿದ ಪೂರ ಹೊರದ ಬೇಲೆ ಪೂರ ತೋಜ ಬೇಲೆ ಮಲ್ಪೊಡು ನಾನ ಪೂರ ರೆಡಿ ಮಲ್ಪೊಡು ಐಕ್ ಫುಲ್ಲು ವೀಡಿಯೋ ದೆಪ್ಪರ ಇಜ್ಜಿಲ್ಲ ಮೇಯ್ನ್ದ ಎಂಚ ಪೂರ ಮಲ್ಕೊಂಡು ಪಂಡ ವೀಡಿಯೋ ದೆತ್ತು ತೋಜವೆ ವೀಡಿಯೋ ಪಾಡ್ವೇನು ಫುಲ್ಲು ಪಂಡ ಫುಲ್ ದೆಪ್ಪರ ಒಂದು ವೀಡಿಯೋ ಐಕೋಸ್ಕರ ಪಂಪಿನೇನು ಚೂ ಮೇಯ್ನ್ ಎಂಕುಲು ಎಂಚ ಮಲ್ಪುವ ಪಂದ ಅಂಚ ವೀಡಿಯೋ ಪೂರ ದೆಪ್ಪೇನು ಮೇಯ್ನ್ ದೇನೆ ಎಂದೆತ್ತದು ವೀಡಿಯೋ ಅಪ್ಲೋಡ್ ಮಲ್ಪುವೇನು ಇತ್ತೆ ಐತೆ ವೀಡಿಯೋ ಅಪ್ಲೋಡ್ ಮಲ್ಪೇನು ಗೆತ್ತೊಂದುಲ್ಲೆ ಪೂರ ವೀಡಿಯೋ ನನ ಗೆತ್ತೊಂದುಲ್ಲೆ ಇದರ ದಾಲ ಆತುಜಿ ದಾಪಂಡ 4 ಗಂಟೆ ನನ ಅವಡು ಪೂರ ತೂಕ ಚಾ ಪರ್ದು ಬೊಕ್ಕ ಸ್ಟಾರ್ಟ್ ಮಲ್ಪು ದುಂಬದ ವೀಡಿಯೋ ತೂದಿತ್ತು ಗೊತ್ತಾ ದಾಪಂಡ ಏನದು ಒಂದ ಸಮಯ ಮುಲಿತ್ತೇನು ಅದಾಗ ಒಂದೇ ಪ್ಲೇಸ್ ಎನ್ನ ವೀಡಿಯೋ ಮಲ್ತೊಂದಿತ್ತೀನಿ ಒಂದೇ ಪ್ಲೇಸ್ ಇಲ್ಲೇ ಒಂದೇ ಪ್ಲೇಸ್ ಅಂಚ ಅದೊಂದು ಪ್ಲೇಸ್ ಒಂಜಿ ವೀಡಿಯೋ ಮಲ್ಪಗ ಬಂದು ಬತ್ತೊಂದು ತಿನ್ನೆದೆ ವೀಡಿಯೋ ಪೂರ ತೂಂದಿತ್ತಿನಾಗಲೇ ಗೊತ್ತಾ ಒಂದೇ ಪ್ಲೇಸ್ ಒಂದೇ ಡ್ರೆಸ್ ಪಾಡ್ದು ಕೆಲವು ವೀಡಿಯೋ ಪೂರ ಮಲ್ದೇನು ಅಂಚ ಫಸ್ಟ್ ವೀಡಿಯೋದಕ್ಲೆ ತೂಯಿ ಬೆಟ್ಟು ಗೊತ್ತಾವು ಯಾನು ಮೂಲುಲ್ಲೆ ಏನ ಇಲ್ಲಾಡುಲ್ಲೆ ಬಂದು ನನ್ನ ಇಂಕ್ಲು ಚಾಪರ್ದ ಪಕ್ಕ ಪೂರ ಸ್ಟಾರ್ಟ್ ಮಾಡ್ಕೊ ಅಲ್ತಾನ ಒಂದು ಕೋರ್ದ ಕೈಪುಗು ರೆಸೊಕ್ಕು ಬಲಸ್ದಿವರೆ ಉಂಡು ಅಂಚ ಅದು ಗ್ರೈಂಡರ್ ಕಡೆಯರೆ ಪಾಡ್ದೆ ತುಲೆ ಇಂಚಿರ್ದು ಮೀನ್ದ ಕೈಪು ಪೂರ ರೆಡಿ ಉಂಡು ಬಾಜನ ಪೂರ ಓಲೋಲೋಲೋಲುಂಡು ನಿರ್ಮಲ ಕ್ಲೀನ್ ತಾಲ ಆತುಜಿ ನನ ಆವಡು ಅಂಡ ಪೂರ ಸುಮಾರು ಬೇಲೆ ಪೂರ ಅಂಚ ಅದು ಕ್ಲೀನ್ ಮಲ್ಪುನ ಪುರ್ಸೊತ್ತಿಜ್ಜಿ ಪೂರ ಹೊರದ ಪೂರ ಬೇಲೆ ಪೂರ ಆಯ್ ಬೊಕ್ಕ ಫುಲ್ಲು ಕ್ಲೀನ್ ಮಲ್ತು ದೀದ್ ಬಿಡ್ಪಿನಿ ಇತ್ತೆ ಬೇಲೆ ಅಲ್ಪನ ಮಾತೇನ ಇಂಡಾಡ್ಲ ಪೂರ ಬಾಜನ ಪೂರ ಅಲ್ಪ ಅಲ್ಪ ಉಪ್ಪುಂಡು ಇದು ಮೀನು ಮೀನ್ದ ಸಾರು ಕೊಜ್ಜೊಂದುಂಡು ಲೈಕ್ ಮೀನು ಪಾಡೊಂದಿಲ್ಲ ಕಲ್ಲೂರು ಮೀನು ಪಾಡೊಂದುಲ್ಲ ತುಲೆ ಇಡೆಗ್ ಮೀನ್ದ ಸಾರು ಒಂಜಿ ಆಂಡ್ ಇತ್ತೆ ಅಂಕಲ್ಲ ಮಾಮ ಗಡಿಯಾರ ಮಲ್ಪುನಾರ್ ಬೂತ ಮಲ್ಪುನಾರ್ ನೀರು ಮಿತ್ತು ಗುಡ್ಡೆಗ್ ಪತ್ತೊಂಪೋರೆಗ್ ಪೂರ ರೆಡಿ ಮಲ್ದಿತ್ತೇರ್ ತುಲೆ ಪುಡಾಯ್ಡ್ ಐಟ್ ಫುಲ್ ಉಂಡು ಮಿತ್ತುರ್ದು ಏನ ಪೂರ ಮಲ್ಪುರ ಅವು ಹೆಂಗ್ ಗೊತ್ತುಜಿ ಪೊನ್ನುಲೆ ಪೋರೆಜ್ಜಿ ಅಂಜೊಲೆ ಮಾತ್ರ ಅಂಚ ಐಟ್ ಪೂರ ಉಂಡು ತಾರಾಯಿ ಪೊದ್ದೋಲು ಪೂ ಪೂರ ದೀದು ಬಾರದಿರ ಪೂರ ದೀದು ತುಲೆ ಮೆರ್ಕುಡೋರಿ ಮಾಮ ಅಂಚ ಇತ್ತೆ ಪತಂ ಪೋಪೆರ್ ತುಲೆ ಪೋದಾಯ ಬೊಕ ಪೂರ ಪೂಜೆ ಪೂರ ಮಲ್ತುದು ಕೋರಿ ಪೂರ ಕುತ್ತುದು ಐಡ್ ಬೊಕ ಇಲ್ಲ ಕಂತದು ಅವೇನೆ ಬೊಕ ಕೈಪ್ ಮಲ್ತುದು ಬಲಸ್ತಿಪ್ಪಿನಿ ತುಲೆ ಒಂದಿತ್ತಾರು ಇತ್ತೆ ಪೋಪೆರು ತೂಟೆ ಪೂರ ಪತ್ತುಂದಿರ್ತುಲೆ ಕೆಲವು ಟೈಪ್ ಉಪ್ಪುನು ಕೆಲವೇರೆ ಅಂಚ ಪೂರ ದಾಲ ಮಲ್ಪುಜೆರ್ ಎಂಕಲ್ನ ಇಂಚ ಮಲ್ಪುನು ಮುಲ ಒಂಜಿ ಪೂಂಜೆ ಕೋರಿಂಡು ಒಂದೊಂದಿನ ಒಂಜಿ ಕುದೊಂದುಂಡು ಆವು ಕೋರಿ ಅವೇನಿತ್ತೆ ಗುಡ್ಡೆ ಕೊನೊದು ಕುತ್ತುದು ಕಂಪೆರ್ ಬೊಕ ಅವೇನೆ ಕೈಪ್ ಮಲ್ತುದು ಬೊಕ ಬಲಸುದು ಪಿದೈ ದಿವರೆಂಡು ಪುಂಡಿ ಪೂರ ಮಲ್ಪರೆಂಡು ಎಂಕ್ಲೆ ಗಡಿಯಾರ ಪುಂಡಿ ಪೂರ ಮಲ್ಪುವ ಅಂಚ ಅದು ಹೆಚ್ಚಿನಕ್ಲ ಪುಂಡಿ ಪೂರ ಮಲ್ಪೆರ್ ಗಡಿಯಾರಗು ತುಲೆ ಮಿತ್ತೆ ಕೋರಿನು ಪತ್ತು ಕಾರ್ ಪೂರ ದಿಕ್ಕುದೇವೆನ್ ಪತ್ತೊಂಪೊಪ್ಪೆರ್ ಮಿತ್ತು ಗುಡ್ಡೆ ಕೊನೊಂದವೆನ್ ಕುತ್ತುದು ಕಂತುದು ಬಲಸ್ತಿನ ಮುಟ ಒಂಜಿ ದಾಲ ಮಲ್ತಿನ ಅಟಿಲ್ ದಾಲ ಒಯ್ಯುಲ ಒಂಚೂರು ಬಾಯಿ ಪಾಡ್ರೆಲ ಇಜ್ಜಿ ಗಡಿಯಾರ ಮಲ್ತಿನ ಸಾಮಾನು ಪೂರ ಎಂಕ್ಲೆನ ಇಲ್ಲಡ್ ಗಡಿಯಾರ ಮಲ್ಪುನ ಸಾಮಾನು ಪೂರ ಬೇತೆನೆ ಕಂತುದು ಪೊಸತ್ತೆ ಸಾಮಾನು ಕಂತುದು ಪೂರ ಎಕ್ಲ ಎಂಚ ಪೊಸತ್ತು ಸಾಮಾನು ಕಂತುದು ಪೊಸತ್ತೆ ಅಟಿಲ್ ಪೂರ ಮಲ್ಪುನು ಐಕ್ ದಾಲ ಮಡೆ ದಾಲ ಪಾಡ್ರೆಜ್ಜಿ ಬಾಯ್ ಒಂದು ನಕ್ಕು ತೂವರ್ಲ ಪೂರ ದಾಲ ಇಜ್ಜಿ ಎಂಕ್ಲೆ ಪೂರ ಅಂಚ ಐತೆ ಕೋರಿ ಅವಳು ಕುತ್ತುದು ಕಂತುದು ಅಲ್ಲಿ ಪಿದೈ ತೊಲ್ಲೊಂದುಲ್ಲೆರ್ ಕೋರಿ ನಾನು ನೀರುಳ್ಳಿ ಪೂರ ಕಟ್ ಮಲ್ತುದು ಕೈಪ್ ಮಲ್ಪರೆಗ್ ರೆಡಿ ಮಲ್ತೊಂದುಲ್ಲೆನ್ ಪೂರ ಸಾರೆ ಮಲ್ಪುನು ಅವು ಕೋರಿನು ನಾಜಾರ್ ಗಸಿ ಪೂರ ದಾಲ ಇಜ್ಜಿ ಸಾರು ಮಲ್ತು ಪುಂಡಿಗ್ ಸಾರು ಮಲ್ಪುನು ಮಾರಿದಾನೆ ಪೂರ ಎಂಚ ಮಲ್ಪೆರ್ ಅಂಚೆನೆ ತುಲೆ ಮುಲಿತೆ ಕೋರಿ ಬೇಯರ್ ದೀತೆನ್ ಪಂಡೆತ ಇಂತ ದಾದೊಂಡು ಅವೇನು ಮಾತ್ರ ಸೋಜೆ ಉಂಡು ಮುಲ್ತುಲೆ ಇಂಚ ಬಲಸ್ತಿಪ್ಪಿನ ಎಂಕುಲು ಪುಂಡಿ ಅವಂತೆ ಮಸ್ತ್ ಪುಂಡಿ ಬೊಕ ಒಂಜಿ ಸಪ್ರೇಟ್ ಒಂಜಿ ಆರು ಪುಂಡಿ ದಿಪ್ಪೆರ್ ತುಲೆ ಅವು ದ್ಯಾಗಂದು ಹೆಂಗೆ ಕೊತ್ತುಜಿ ಐತ ಮಿತ್ತರ್ದು ಕೊತ್ತಿನತ್ತ ಕೋರಿದ ಸಾರು ಉಂಡತೆ ಫುಲ್ಲು ಪಾಡ್ದು
ಪಾಡ್ದುಡ್ಪೆರ್ ಕೊರ್ದ ತುಂಡುಲ ಸಾರ್ಲ ಪಾಡ್ದು ಇಂಚ ಪಾಡ್ವೆರ್ ಪಾಡ್ದು ಕೊನೊದು ಪಿದಾಯಿ ಕೊನೊದು ದೇವರೆ ಕೈ ಮುಗಿದು ಪಿದಾಯಿ ಕೊನೊದು ಇಪ್ಪೆರ್ ರೆಂಜ ಪಿದಾಯಿ ಕೊನೊದು ಇಪ್ಪೆರ್ ಬೊಕ ಉಂದೇನೆ ಮಾತೆರ್ಲ ಒನಸುಕುಲ್ನ ಪ್ರಸಾದದ ಲೆಕ್ಕ ಉಂದೇನೆ ಮಾತೆರ್ನ ಇರೆಕ್ಲ ಒಂಜಿ ಪುಂಡಿಲ ಅವಿತ್ತ ಕೋರಿ ಬಲಸ್ತಿತ್ತಿನದ ಕೋರಿನ ಪಾಡ್ದು ಪ್ರಸಾದ ಲೆಕ್ಕ ತಿನ್ಪಿನಿ ಅಂಚ ಎಂಕಲ್ನ ಕ್ರಮ ಗಡಿಯಾರದ ಅಂಚ ಎಂಕಲ್ನ ಕೆಲವೇರ್ನ ಅಂಚ ಪ್ರೊಪ್ಪುಜಿ ತೂತಾನ ಎಂಕಲ್ನ ಒಂದು ಕುಟುಂಬದಲ್ಲಿ ಅಂಚಾದು ಎಂಕಲ್ನ ಗಡಿಯಾರ ಇಂಚಾದುಲೆ ಒಂದೇನಿತ್ತೆ ಪತೊಂಪೋಯಿರ್ ಪಿದಾಯ್ಡ್ ಪಿದಾಯ ಪತೊಂಪೋದು ತುಲೆ ಒಂದು ಬಲಸು ದೀದ ಪೂರ ಆಂಡ್ ಇತ್ತೆ ಎಂಕುಲು ಒನಸುಗ್ ರೆಡಿ ಆಪುಂಡು ತುಲೆ ಬಲಸ್ ದಿತ್ತಿನ ಮೂಲು ಇರೆಟ್ ಕಂತುದು ಇತ್ತೆ ಏರ್ ಪೂರ ಒನಸುಗುಲ್ಲೆರಾಕ್ಲೆ ಪೂರ ಅವೆನ್ ಪುಂಡಿಲ ಇಟ್ಟು ಬಲಸ್ ದಿತ್ತಿನ ಕೋರಿನ್ಲ ಪಾಡ್ದು ನಾನು ಎಂಕುಲು ಒನಸು ಮಲ್ಪುನು ಒನಸು ಮಲ್ತುದು ಈತ್ ಪೂರ ಎಂಕಲ್ಲ ಗಡಿಯಾರೊಡು ಎಂಚ ಮಲ್ಪುಂಡು ಪಂದೆ ಅನ್ನಿಕ್ಲೆಗೆ ಅನ್ನು ತೋಜಾಯತೆ ಇಂಥ ವೀಡಿಯೋ ನಾನು ಇಡೆಗೆ ಏನು ಮಲ್ಪುವೆ ನೆಕ್ಸ್ಟ್ ವೀಡಿಯೋಡು ಅಂತಿಕ್ವೆ ಇಂಥ ವೀಡಿಯೋ ಲೈಕ್ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಚಾನಲ್ಗವೆ ಮಾತೆರ್ಲ ಬಾ